ಹೇ ಗೈಸ್ ಮಾತಿರ್ಲಗಂಡಿರುತ್ತಿನ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ. ಸೊ ಗೈಸ್ ನಮ್ಮ ಫ್ಯಾಮಿಲಿ ಅದು ಮಾಡಿಗೆ ಹೋಗಂದಿಲ್ಲ ಎಲ್ಲ ಪಪ್ಪನ ಗಡ್ಡದಲ್ಲಿ ಕುಜಲ್ ಜೊಲೆ ಹೋಯ್ತು ಐಸ್ ವಾಸ್ ದಿ ಮೂಲಿಂಚ ಕಟ್ಟದು ಸಿಂಗಮ್ ಲುಕ್ಕಡು ಫುಲ್ ಜಿಗ್ಗದು. ಸೊ ಗೈಸ್ ನಮ್ಮ ಬಂಡ್ರಾಗ್ತಲ್ಲಿ ಗಾಡಿ ಫುಲ್ ಕ್ಲೀನ್ ಮಾಡ್ತಾನೆ, ವಾಶ್ ಮಾಡ್ತೀನಿ. ಸೊ ಲಾಸ್ಟ್ ಟೈಮ್ ತೋಜೆ ಇದು ಈ ಸರ್ತಿ ನಾನು ಅಪ್ಗ್ರೇಡ್ ಮಾಡ್ತಾನೆ ನೆಕ್ ಫಾಗ್ ಲೈಟ್ ಪಾಡ್ನ. ಸೊ ಇತ್ತೆ ನಮ್ಮ ಬುಲ್ಲನ್ನು ಕೊನೋಡು ಬುಲ್ಲನ್ನು ಬತ್ತು ಕೊನೋತುಜಿ. ಸೊ ಫ್ರೆಂಡ್ ದೇವಿ ಪ್ರಸಾದ್ ಬೊಕ್ಕ ಪಿರಾಡು ಮುಳು ಅಜ್ಜ ಒಂದು ಅಮ್ಮ ಒಂದು ನಮ್ಮ ಬಾಬಾ ಕೃಷ್ಣ ಅಮ್ಮ ಗಿತ್ತೆ ಬೆಂಡು ನೋಡ್ತಾರೆ ಪುಸ್ತಕ. ಓಕೆ, ಸೊ ನಮ್ಮ ಪೋಯಿತ್ತೆ ಮಾಡೈಗೆ ಹೋಗ್ಬೋದು ಅಲ್ಪ ಪೂರ್ಲು ಕೈ ಮತ್ತೆ ಮುಗಿದು ಸ್ವಲ್ಪ ಶೋಕ್ ಸೀನರಿ ಮತ್ತೆ ಅಲ್ಪ ಒಂಜಿ ಫೋಟೋ ಮತ್ತೆ ದೆಪ್ಪುಗ ದೆತ್ತದು ಅಂಚನೆ ಶೋ ಕೊಡು ಬರ್ಕ. ಸೊ ಕೊಡದಿನಿಗೆ ವ್ಲಾಗ್ ಇಷ್ಟ ಅದನ್ನದೆ ಗೈಸ್ ನಾನು ಬಡಿದಿನ ಲಿಂಕ್ ಮೂಲಕ ಆಡುವೆ ತೊಂದಗಳು ಮತ್ತೆ ತುಲಿ. ಓಕೆ, ಎಸ್ ಗೈಸ್ ನಮ್ಮ ದರ್ಶನ ಮತ್ತೆ ಆಂಡ್. ಸೊ ಇನ್ನಿತ್ತೊಂದು ಬೆಸ್ಟ್ ಇದಾದಿತ್ತು ನೋಪ ನಮ್ಮನ್ನ ಆಕ್ಚುಲಿ ನಮ್ಮ ಲೇಟ್ ಅನ್ನದ ಅದನ್ನ ಸೂಚನೆ ಕೊರ್ದಿತ್ತು ನಾವು ಗಾಡಿದ ಸೂಚನೆ ಕೊರ್ ನಾವು ನಂಗೆ ಎಡ್ಡೆಗೆ ಬಿಡೋದೇ ಲೆಕ್ಕ ಬಾಡ್ದೆ ದೇವನ್ನ ಮೂಲ ಬತ್ತದ ದೇವರ ಮಂಗಳಾರತಿ ಇಲ್ಲ ತಿಕ್ಕ ನವರಾತ್ರಿ ವಿಶೇಷವಾದ ದಾದಂಡ ಮುಲ್ಪದ ಬಿರುಂಜಿ ದಾದಂಡ ಗೈಸ್ ನಮ್ಮ ಫೋನ್ ದಾದನ್ನ ಸಪೋಸ್ ಇಂಡಿಕೇಶನ್ ನಮ್ಮ ಗಾಡಿ ಏನಿ ದಾದಂಡ ಬಂದಾಗ ನಮ್ಮ ಗಾಡಿ ಟೈರ್ ಪಂಚರ್ ಅಂಡಿ ಟೈರ್ ಪಂಚರ್ ಆದ ಬತ್ತ ಒಂದು 10-15 ಮಿನಿಟ್ಸ್ ಡಿಲೇ ಅಂಡು ಮಾತ್ರ 15 ಮಿನಿಟ್ಸ್ ಡಿಲೇ ಮಸ್ತ್ ಇಟ್ಟಂడి ಅಂಡ್ ನವರಾತ್ರಿ ಟೈಮ್ ಅತ್ತ ಎಕಡೆ ಬೈದು ನಮ್ಮ ಬಲಿಲ್ಲ ತಿಕ್ಕಂಡ ಮೂಜಿ ಸುತ್ತು ಬತ್ತಲ್ಲ ನಮ್ಮಲ್ಲ ಆ ಚೆಂಡೆ ಎಂಚೆ ಎತ್ತು ಯೋ ದೇವ ಎತ್ತು ಶೋಕ ಬಂಡ ಆ ಚೆಂಡೆ ಫುಲ್ ಗೂಸ್ ಬಂಪ್ಸ್ ఒక అజ్జే ఫస్ట్ టైం బతున్నా తజ్జ అజ్జ ఫస్ట్ టైం అద బతున్నా ఖుషి అండ అజ్జ ಖುಷಿ ಅಂದ ಪಂಡ ತೊಂದರಜ್ಜಿ ನಾನು ಶುರು ಬತ್ತನೆ ನಾನು 9 ಇಜ್ಜಿ ಅಂಡ ಭಗವತಿ ಕ್ಷೇತ್ರವು ಪಳಗ ಅಂತ ಬೋತೆ ಈಟೆ ಬತ್ತನೆ ಶುರು ಅಮ್ಮಗ ಕರಿ ವರ್ಷ ಅಂದ್ರೆ 7ನೇ ದಿನ ಪೂಜೆಗೆ ಮಲ್ಲಾಗ ಪೋಯಿನೆ ಇನಿ ಏನು ಈಟೆ ಬತ್ತಲೆ ಕಾಂತ ಅಂದ ಅಪ್ಪು ಸುಧಾನೆ ಪಾತಿಜರು ಬಕ ಅಪ್ಪು ಖುಷಿ ಅಂಡ ಸೋಗಂಡ ಮಸ್ತ್ ಖುಷಿಯಾನ ಸಾಫಾಸ್ ಬೊಕ ನಮಕ್ ಪ್ರಸಾದ ಬರು ಕೊರಿರಿ ಗೈಸ್ ಮುಲ್ಪ ಟಸ್ಟಿನ ಕ್ಲಾಕ್ ಪಂಡ ಎಂಚಂಡ ಲಾಸ್ಟ್ ಟೈಮ್ ವ್ಲಾಗ್ ಮಾಡ್ತಿದ್ದೆ ತಂಚ ಗುರ್ತಲು ದೀದಂಜಿ ಬಾರಿ ಶುಗ್ನಿ ಪ್ರಸಾದ ನದ ಕೊರಿರಿ ಅಂಚ ನನ್ನಿತ ಒಂದಿವಿ ಪೋನಾಗ ಫುಡ್ ಇತ್ತನ ತಿನ್ನೋಡಿ ಬೊಕ ಮೂಲ ಪಿರೋಂಜಿ ದಾದ ಪಂಡ ಗೈಸ್ ಮೂಲ ನಾನ್ ವೆಜ್ ನಮ್ಮ ಪ್ರಸಾದ ದಿಕ್ಕುನು ಅಡಿದ ರಿಟರ್ನ್ ಪೋನಾಗ ನಮಕ್ ನಾನ್ ವೆಜ್ ಎಲ್ಲ ತಿನ್ನೋಲಿ ಅಲ್ಲ ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮಾತ್ರ ದಾದ ಪಂಡ ಅಕ್ಲು ಕ್ಷತ್ರಿಯ ಸತ್ಯತೆ ಬಾಬಾ ಅಕ್ಲು ಶಾತ್ರೇಯ ಬ್ರಾಹ್ಮಣ್ಸ್ ಪಂಡ ಮುಲ್ಪ ಮೇಕ್ಲು ಬೊಕ ಏರಣ್ಣ ಬರ್ಪುನಕ್ಲು ಇಂಟ್ರೆಸ್ಟ್ ಇತ್ತು ಗೈಸ್ ಲೊಕೇಶನ್ ಎಂಚ ಪಂಡ ಮ್ಯಾಂಗ್ಳೂರುಡ್ದು ಕಾಸರಗೋಡು ಒಪ್ಪ ಪಯ್ಯಂಗಡಿ ಹಿಡಿದು ಟ್ರೈನ್ ಬರ್ತಾರ ಪಯ್ಯಂಗಡಿ ರೈಲ್ವೆ ಸ್ಟೇಷನ್ ಅವತ್ತು ನನ್ನ ಫಾಸ್ಟ್ ಗಾಡಿನ ಪಯ್ಯನೂರು ಬತ್ತ ಅಲ್ತಡಿ ಬಸ್ ನಮ್ಮ ಐತೆ ಕಾರ್ಡ್ ಬಂದಾಗ ನಮ್ಮ ಎಂಚ ಬತ್ತನ ಕಾಸರಗೋಡು ಕಾಂಜಂಗಾಡು ಹಿಡಿದು ಪಯ್ಯನ್ನೂರು ಮಾಡೈಕ ಒಂಚ ಸರಿ ತೂಪುಂಡ ಒಂಜಿ ನಿಕ್ಲೆಗ್ ಉಪ್ಪಲ ಕುಡ್ಲಾಡ್ದು ಬರ್ಪಾರನ ಒಂಜಿ 3.5 hours ಇತ್ತದಂಡ ನಮ್ಮ ಅಂಚ ಉಂಡು ರೋಡ್ ಕಂಡೀಷನ್ಸ್ ಅಂಚ 3.5 hours ಬೋರ್ಡ್ ಹಾಕೊಂಡು ಅಂಚ. ಸೊ ಓಕೆ ಗೈಸ್, ಸೊ ಅಂದಿವಿ ಪೋನಾಗ ಫುಡ್ ಇತ್ತಿನ ತಿನ್ಕ. ಓಕೆ ಲೆಟ್ಸ್ ಗೋ. ಎಸ್ ಗೈಸ್, ಟೀಮ್ ಲಂಚ್ ಲೆಫ್ಟ್ ಸೈಡ್ ಪಪ್ಪಲ್ಲಿ, ರೈಟ್ ಸೈಡ್ ಅಜ್ಜಿರಲ್ಲಿ, ಅಂಚೆ ಸೈಡ್ ದೇವಿ ನಮ್ಮ ಬಾಲೆ ನಮ್ಮ. ಸೊ ರೊಟ್ಟಿ ಬಾಕ ಬಟರ್ ಚಿಕನ್ ಕಡಾಯಿ ಚಿಕನ್ ಅಂಚೆ ಚಿಕನ್ ಬಿಗಿನಿ ಪೂರ ಏನು ಮಾಡ್ತದೆ ತಿನ್ಕ
ಇಂದು ದುಬೈ ಇದು ಪಪ್ಪ ಎಂದು ದುಬೈ ಕಾಣ ಟೀ ಶರ್ಟ್ ಗೈಸ್ ಸೋಪ್ ದೋಜಿನ ಈ ಪಪ್ಪ ಮ್ಯಾನ್ ಬಂದ್ಬಿಟ್ರಿ ಜಂಚ ಅಯ್ಯೋ ಪ್ಲೀಸ್ ಲೈಕ್ ನಮ್ಮ ಶೋಕು ತಂಗಿ ಫೋಟೋ ತೆಗಿಬೇಕು ಮನೆ ಪಾಡಿಸಿ ಸೊ ಗೈಸ್ ಟೀಮ್ ಲಂಚ್ ಕಾನ್ಸೆಪ್ಟ್ ಆನ್ ಪಪ್ಪ ಇಂತೊಂದು ಸೂಪರ್ ಅಲ್ಲ దేవించండి అప్పుడు సెంచండి అప్పుడు అమ్మాయించండి అమ్మ నుంచి కామెడీ వచ్చింది అది తెలియదు మీరే మాత్రం పక్కన బయటికి ನಮ್ಮ 200 ಟ್ರೈನ್ ಅಂತ ಬೆಸ್ಟ್ ಕೊಡ್ತೀನಿ ಉಳ್ಗಿನ ರೋಡ್ ಇರ್ತಾ ಪಜ್ಜಿ ರೊಟ್ಟಿ ಇಲ್ಲದ ರೀಚ್ ಎಂದು ತೂಲಿಂದು ಫುಲ್ ಕೆಸರೊಂದು ಫುಲ್ ಕೆಸರು ಅಯ್ಯಯ್ಯ ಫುಲ್ ಬರ್ಫ ಹೊತ್ತು ಇಡೀ ಕೆಸರು ಆತಂದು ಬನ್ನಿ ಜೋರು ಬಡ್ತಿ ಆಯ್ತು ರೈ ಐತೇರು ರಾಕಿಯರ ಕೊರತೊಂದಿಲ್ಲ ಓಕೆ ಸೊ ಅಂಚ ಇನ್ನಿತ ಬ್ಲಾಗ್ ವೈಂಡ್ ಮಾಡೋ ಸಮಯ ಆಗಿದೆ ಈ ಬ್ಲಾಗ್ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಬರುತ್ತೆ ಬೆಲ್ಲೈಕನ್ನು ಒತ್ತಿ ಬಿಡಿ ಹಂಗೆ ಜಾಲಿಯಾಗಿರಿ until next vlog it's getting near the signing off bye bye take care and see you in the next upcoming vlogs guys.